hello, namaskara ಮಾತರೆಗ್ಲಾ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಆ್ಯಂಡ್ ಅಕ್ಷತಾ. ಯಾನಿತ್ತೆ ಒಂಜಿ ಡ್ರೆಸ್ ಶಾಪಿಗೆ ಪೋಂದಿಲ್ಲೆ ಒಂದು ಡ್ರೆಸ್ ಶಾಪ್ದ ಪುದರ್ ಉಂಡತಿತ್ತು ಮಸ್ತ್ ಟ್ರೆಂಡಿಂಗ್ ಉಂಡು ಇನ್ಸ್ಟಾಗ್ರಾಮ್ ಯೂಟ್ಯೂಬ್ ಸೊ ಐ ಹೋಪ್ ನಿಕ್ಲೆಗ್ ಒಂದು ವಿಡಿಯೋ ಇಷ್ಟ ಆಪುಂಡು ಪಂದ್ ಎಂದೆ ಇಷ್ಟ ಆದಿತ್ತನ ಪ್ಲೀಸ್ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮಲ್ಪಲೆ. ನಾನು ಬತ್ತಿನ ಶಾಪ್ದ ನೇಮ್ ಬರ್ತದ ZUDIO ಪಂದ್ ಅಲ್ಪ ಪೋದು ತೂಡು ಏತೆಡ್ದು ಸ್ಟಾರ್ಟ್ ನನ್ನ ಫ್ರೆಂಡ್ ಮಕ್ಕಳು ಮತ್ತು ಪನೊಂದಿತ್ತಾರೆ 49 ಮಾತ್ರ ಸ್ಟಾರ್ಟ್ ಅಂದು ಸೊ ತೂಕ ಅಡೆ ಪೋದು. ಸೊ ಒಂದು ಪೂರ ಟಾಪ್ ಬರ್ತದೆ 499 ಇರ್ದು, ಜೀನ್ಸ್ ಪೂರ ಬರ್ತದೆ 799 ಇರ್ದು, ಸೊ ಒಂದು ಪೂರ 199 ಇರ್ತದೆ ಸ್ಟಾರ್ಟ್. ಅಲ್ಪ ವೀಡಿಯೋ ಮಲ್ಪರೆಗ್ ವೀಡಿಯೋ ಶೂಟ್ ಎಲ್ಲ ವಿಚ್ಚಿಗೆ ಸೊ ಅಲ್ಪ 49 ಹಿಡ್ದು ಸ್ಟಾರ್ಟ್ ಹಾಕ್ಕೊಂಡು 49 ನಿಕ್ಲೆಗ್ ಲಿಪ್ ಬಾಮ್ 99 ಟೀ ಶರ್ಟ್ ಅಲ್ಲಿ ಒಂಚಿ ಸ್ಯಾಂಡಲ್ ಬಗ್ಗೆ ಒಂಚಿ ಲಿಪ್ ಬಾಮ್ ಬೈ ಮತ್ತೆ ಲಿಪ್ ಬಾಮ್ 49 ಬಗ್ಗೆ ಸ್ಯಾಂಡಲ್ 299. ಸೊ ನಿಕುಲ್ಲ ಒಂದೊಂದು ಲೊಕೇಶನ್ ಏನು ಪಾಡುವೆ ನಿಕುಲ್ಲ ಅವರ ವಿಸಿಟ್ ಆಲೆ. ಸೊ ಐ ಹೋಪ್ ನಿಕ್ಲೆಗ್ಲ ಒಂದು ವೀಡಿಯೋ ಇಷ್ಟ ಆದಿತ್ತು ಇಷ್ಟ ಆದಿತ್ತು ಪ್ಲೀಸ್ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮಾಡ್ತಾರೆ. ಥ್ಯಾಂಕ್ ಯು ಫಾರ್ ವಾಚಿಂಗ್.